ಇದು ಇನಿಕ್ಕೆ ಎತ್ತ ನಾನು పాపకి కెసరట్టను అన్నా చోరు మెల్లపోలే కెసరట్ట వచ్చి అక్కడికి కూడా మీద బತ್ತು పొడకలు ಬೈಕಿದ್ದು ಅವಸ್ಥೆ ನೋಡಿ ಫುಲ್ಲು ಇದಾಗಿದೆ. ಯಪ್ಪ ಮನೆಗೆ ಹೋಗಿ ವಾಶ್ ಮಾಡಬೇಕು. ಅಲ್ಲಿ ಫುಲ್ಲು ಕೆಸರಿತ್ತು. ಅಡಿ ಹೋಗೋಣ. ಈಗ ಬೆಳ್ತಂಗಡಿ ಕ್ರಾಸ್ ಆಯಿತು. 1 ಸೆಕೆಂಡು ಗೋಪ್ರೋ ಕರೆಕ್ಟಾಗಿ ಫಿಟ್ ಆಗಿದೆ ಇಲ್ಲೋ ಅಂತ ನೋಡ್ತೀನಿ. ಆಯಿತು. ಬೆಳ್ತಂಗಡಿ ಇದು ಏರ್ ಮಾತಾಡಲ್ಲ ಸಪೋರ್ಟ್ ಒನ್ ಪ್ಲೇ ಗಾಯ್ಸ್. ಸಪೋರ್ಟ್ ಒನ್ ಪ್ಲೇ ಬೆಳ್ತಂಗಡಿ ಗಾಯ್ಸ್. ಟಿವಿ ಕನ್ನಡ ಪಂದ್ ಯೂಟ್ಯೂಬ್ ಚಾನಲ್ ಸಪೋರ್ಟ್ ಒನ್ ಪ್ಲೇ. 37 ಕಿಲೋಮೀಟರ್ ಉಂಟಾ ಬಿಸ್ ರೋಡ್ಗು. ಯಪ್ಪ ಮಸ್ತು ಲೇಟ್ ಆದ ಫೋನಲ್ಲ ನಾನು. ಸುಧಾರಣ ಇತೋರ್ತೆ ಇಲ್ಲೋಡು ಉಪ್ಪೊಡಿತನು. ಸುಸ್ವಾಗತ ನಗರ ಪಂಚ ಇತ್ತೆ ಬೆಳ್ತಂಗಡಿ ಬರೋನುಂಡಾ. ಯಾನ್ ಬೆಳ್ತಂಗಡಿ ಬತ್ತನು ಬಂದೇನೆ ಪಂಡ ಮಸ್ತ್ ದೂರ ಬರೋನಿಲ್ಲ ಅಂಜಿ ಫುಲ್ಲು ಚೂರು ಕನ್ಫ್ಯೂಸ್ ಆಪ್ ಬೆಳ್ತಂಗಡಿ ಗೊತ್ತಾಗ್ಬಿಚ್ಚಿ. ನಾನು ಅಲ್ಪನೇ ಬೆಳ್ತಂಗಡಿ ಬಂದೇನೆ. ಇತ್ತೆ ಬೆಳ್ತಂಗಡಿ ಇತ್ತೆ ನಾನು ಬೆಳ್ತಂಗಡಿ ನಾನು ಇತ್ತೆ ಬೆಳ್ತಂಗಡಿ. ನಮ್ಮ ಪ್ರೈವೇಟ್ ಬಸ್ ಸ್ಟಾರ್ಟ್ ಆನ್ ಮುಲ್ಪಾರ್ದ ಅಂದ್ ಹಿಂಗೆ ಒಲ್ಪಲ್ಲ ಪ್ರೈವೇಟ್ ಬಸ್ ತಿಕ್ಕದಿ ಮುಲ್ಪ ತಿಕ್ಕೊಂಡು ನಂದು ಬೆಳ್ತಂಗಡಿ. ಬೆಳ್ತಂಗಡಿ ಬತ್ತನ್ ಯಾನ್ ಬೆಳ್ತಂಗಡಿ ಕ್ರಾಸ್ ಆನ್ ಬಂದೇನಿ. ಪಂಡ ಫಸ್ಟ್ ಟೈಮ್ ವ್ಲಾಗ್ ಬಂದದ್ದು ಊರು ಬರೋದಿಲ್ಲ. ಬೆಳ್ತಂಗಡಿ ಕೇನ್ಗ ಪಂಡ ಫುಲ್ ಕನ್ಫ್ಯೂಸ್ ಆಪ್ ಮಸ್ತು. ಯಾನ್ ಬಸ್ ಬರೋನಿತ್ತೆ ತುಂಬು ಬೈಕ್ ಬಂದಾಗ ಚೂರು ಕನ್ಫ್ಯೂಸ್ ಆಪ್ ಕೇನ್ಗ. ಬೀಚ್ ರೋಡ್ ಅದು ಬೀಚ್ ರೋಡ್ ಪೋರೇಜ್ ಯಾನ್ ಜಂಕ್ಷನ್ ಪೋಪುಜಿ ಅಂಡ್ ಬೀಚ್ ರೋಡ್ದು ಬೀಚ್ ರೋಡ್ ಮೆಲ್ಕಾ ರೋಡು ಅಂಚು ಪೋಪೆ. ಕೇನ್ಗ ಒಲ್ಪನ ಉಂಟಾದು ಮುಲ್ಪನೆ ಉಂಟಾದ ಕೇನ್ಗ ಪಂಡ ರೋಡ್ ಮಿಸ್ ಆಗಿ ಮಸ್ತ್ ದುಂಬೆ ಲೇಟ್ ಆತನು ಕೂಡ ಲೇಟ್ ಆಂಡ ಮಂಡೇ ಚಾಪ್ ಬಂಡ ವರ್ಕ್ ಉಂಡಾತು. ఒక ಮಂಡೇ ಚಾಪ್ ಮಾರೆ ವರ್ಕ್ ಆಯ್ತು ಪಂಡ ಇಡೀ ದಿನ ಫುಲ್ ಮಂಡೇ ಚಾಪ್ ಸ್ವಲ್ಪ ಉಂಟಾದ ಕೇನ್ಗ ಸ್ವಲ್ಪ ಉಂಟಾವನು ಸರಿ ಅಂದತ ಮಾರ ಹೆಂಗೆ ಗೊತ್ತು ಜಿ ಬೇಜಾರು ಬಿಡ್ಜಿ ಅವ್ನು ಕುಡ್ಲದೇನಿ ಅಂಡಲ್ಲ ಅಣ್ಣ ಬೈಕ್ ಮುಲ್ಪ ಫಸ್ಟ್ ಟೈಮ್ ಬರೋದು ಪುನಃ ಫಸ್ಟ್ ಬೈದೆ ಬತ್ತಿನತ್ತು ಅಂಡ ಹೆಂಗೆ ಹೊರ ಸ್ಟಾರ್ಟ್ ಅಂತೂ ನಾ ಹೆಂಗೆ ಫುಲ್ ಕನ್ಫ್ಯೂಸ್ ಆವನುಂಡಿತ್ತೆ ಕೇನ್ಗ ಮುಲ್ಪನೆ ಉಂಟದು ರಿಕ್ಷಾದ ಕೇನ್ಗ ಕೇನ್ ಹಿಡ್ದಲ್ಲ ತಪ್ಪಿಜದ ಊರ್ದ ಕೇನ್ ಹಿಡ್ದಲ್ಲ ತಪ್ಪಿಚ್ಚಿ ಇಂಪ ಈ ಜನ ಕೇನ್ಗ ಮುಕ್ಕಲ್ಲ ಅಣ್ಣ ಓ ಅಣ್ಣ ಬೀಚ್ ರೋಡ್ ಒಂದೇ ಹೋಗ್ಬಿನದೆ ಬೀಚ್ ರೋಡ್ ಹೋಗ್ಬಿನ ತಿಂದು ಥ್ಯಾಂಕ್ಸ್ ಸರ್ ಗೊತ್ತುಂಟು ಅಣ್ಣಲ್ಲ ಕೇನ್ ಹಿಡ್ದಲ್ಲ ತಪ್ಪಿಜ್ಜಿ ಅಣ್ಣ ಪೋಯ್ ಅಣ್ಣ ಪೋಪಿನಿ ಉದ್ದಕ್ಕೆ ಅಣ್ಣ ಯಾನ್ ಗಾರ್ಡ್ ಸೆಕ್ಷನ್ ಚೂಸ್ ಸ್ಲೋ ಇದೆ ಪಂಡ ಇದ್ರ ಬ್ರೇಕ್ ಆತು ವರ್ಕ್ ಆಗುತ್ತಿತ್ತು ಅಂಚ ಚೂಸ್ ಸ್ಲೋ
ತುಳುಟ್ಲ ವಾಗ್ ಮನ್ಪೆ ದಾಲ ಆಪುಜಿ ಪಂದ್ ಎನ್ನುವೆ ತುಳುಟ್ಲ ಮನ್ಪುಲೇತ ಕಮೆಂಟ್ ಮನ್ಪುಲೆ ಒಂಜಿ ಓ ಹೈಯೆಸ್ಟ್ ಬೋರ್ಡು ರಡ್ಲ ಪಾಡುವೆ ತುಳುಟ್ಲ ಪಾಡುವೆ ಕನ್ನಡಲ ಪಾಡುವೆ ದಾಲ ತಪ್ಪಿಜ್ ಎನ್ನ ಪ್ರಕಾರ ಪಂಡ ತುಳುದಲ ದಾದ ಬೇತೆ ದೇಶದ ಲ್ಯಾಂಗ್ವೇಜ್ ಅತ್ತು ಆಂಡ ನಮ್ಮಲ್ಲ ಕನ್ನಡದಾಗಲೇ ಆಂಡ ನಮ್ಮ ಒಂಜಿ ವಿಷಯ ಬೇಜಾರಪ್ಪ ಮಂಡ ತುಳು ತಕಲೆಗ್ ತುಳು ಲಿಪಿ ಬರೇಪನ ಮಾತ ಆತೊಂದು ಅವ್ನು ಯಾವೊಂಜಿ ಬೇಗ ಪೂರಕಲ್ ಒಟ್ಟು ಸೇರ್ದು ತುಳು ಲಿಪಿ ಎಂಕ್ಲ ಬರ್ಪುಜಿ ಸತ್ಯ ಅನ್ಪ ಎಂಕ್ಲ ಬರ್ಪುಜಿ ತುಳು ಲಿಪಿ ಬರೇರೆ ಕೆಲವೊಂದು ಅಕ್ಷರ ತೂತಾನು ಆಂಡ ಎಂಕ್ಲ ಬರ್ಪುಜಿ ದಯಮಾಟ್ಟು ಒಂಜಿ ತುಳು ಜನತೆಗೆ ಒಂಜಿ ತುಳು ಲಿಪಿಲ ಒಂಜಿ ಕಲ್ಪ ಲೆಕ್ಕ ಮನ್ಪೋಡು ಯಾವಂಡ ಎಂಗೆಲ್ಲ ಪೂರ ಕಲ್ಪ ಇತ್ತೆ ಆಲ್ಮೋಸ್ಟ್ ಎಂಗ್ಲಿಗೆ ಹಿಂದಿ ಬರ್ಪುಂಡು ಕನ್ನಡ ಬರ್ಪುಂಡು ಹಿಂದಿ ಬರ್ಪುಂಡು ಕನ್ನಡ ಬರ್ಪುಂಡು ಮಲಯಾಳಂ ಬರ್ಪುಂಡು ಕೆಲವುದಾಗ ತಮಿಳು ತೆಲುಗು ಪೂರ ಬರ್ಪುಂಡು ನಮ್ಮ ತುಳು ಬರ್ಪುಂಡೆ ಬೊಕ ಲಿಪಿ ಒಂಜಿ ಕಲ್ಪರ ಒಂಜಿ ಎಂಚಾಲ ಒಂದು ಕಲ್ಪೋಡು ನೆಕ್ಸ್ಟ್ ಜನ್ರೇಷನ್ ಪಂಡ ಇತ್ತೆ ನಮಕ್ ಇತ್ತ ಎಂಕ್ ಸತ್ಯ ಅನ್ಪೆ ಎಂಕ್ ತುಳು ಲಿಪಿ ಗೊತ್ತಾಯ್ನಿ ಈಸಂಡ ಅದು ಎಂಕೊಂಜಿ ಆಜೇಲ ವರ್ಷಂಚಿ ಗೊತ್ತಾಯ್ನಿ ತುಳು ಲಿಪಿ ಉಂಡು ಬಂದು ಈ ಜನ ಜಸ್ಟ್ ಒಂಜಿ ಪಾತೆ ರೂಪದ ಭಾಷೆ ಬಂದೇನಿ ನಾನು ತುಳು ಲ್ಯಾಂಗ್ವೇಜ್ ತುಳು ಲಿಪಿ ಕಲ್ತನ ಮಸ್ತ್ ಎಡ್ಡೆ ಅವೊಂಜಿ ಶಾಲೆ ಮಾತ ಬತ್ತಂಡ ಕುಡಲ ಎಡ್ಡೆ ತೇಪಂಡ ನಮ್ಮ ಪಾತೆರ ಆತೆ ನನ್ನ ಆಲ್ಮೋಸ್ಟ್ ಪನ್ಪೆ ಸತ್ಯ ಅನ್ಪೆ ಕೆಲವು ತುಳು ಪಾತೆರೆಲ್ಲ ಇಲ್ಲಾಡ ಇತ್ತನಲ್ಲ ತುಳು ಪಾತೆರ್ ಜೇರು ಕನ್ನಡ ಪಾತೆರ್ ವೇರು ಬೊಕ ಬೇತೆ ಲ್ಯಾಂಗ್ವೇಜ್ ಪಾತೆರ್ ವೇರು ಯಾನಿತ್ತ ಬ್ಲಾಗ್ ಮಾತ್ರ ಕನ್ನಡ ಯೂಸ್ ಮಾಡ್ತಂದ್ರೆ ನಾನು ಎನ್ನ ಇಲ್ಲಾರು ಪಾತೆರ್ನಿ ತುಳುವೇ ಪಾತೆರ್ನು ಅಪ್ಪ ಅಮ್ಮಡಲ ಅಕ್ಕಡಲ ಮಸ್ತ್ ಜನ ನಾನು ತುಳುಟೆ ಪಾತೆರ್ನು ಬ್ಲಾಗ್ ಮಾತ್ರ ಒಂಚೂರು ಕನ್ನಡ ಪಾತಿರ್ವೆ ದಯ ಬಂದು ಈ ಕಡೆ ಗೊತ್ತು ದಯ ಕನ್ನಡ ಬ್ಲಾಗ್ ಮಂತಂದಿಲ್ಲ ಬಂದು ರಡ್ಲ ಮನ್ಪೆ ದಾಲ ಬೇಜಾರಿಜ್ ನಾನು ಕನ್ನಡನೇ ಮನ್ಪೋಡು ಬಂದು ದಾಲೆ ಜಿ ತುಳುಟ್ಲ ಮನ್ಪೆ ಬೇಕಾ ನಿಕ್ಲು ವೈಕ್ ಸಪೋರ್ಟ್ ಮನ್ಪು ಅವು ಕರೆಕ್ಟ್ ಅದು ಏನು ನಿಕ್ಲು ಕನ್ನಡ ಸಪೋರ್ಟ್ ಮನ್ಪೋಣ ಕನ್ನಡ ಮನ್ಪಂದುಪ್ಪೆ ತುಳು ಸಪೋರ್ಟ್ ಮನ್ಪೋಣ ತುಳು ಸಪೋರ್ಟ್ ಪಾತಿರುಪ್ಪೆ ಒಂಜಿ ಕಮೆಂಟ್ ಅನ್ಪ್ಲೆ ತುಳು ಲ್ಯಾಂಗ್ವೇಜ್ ಅನ್ನ ತುಳುಟೆ ಮನ್ಪೆ ಹೆಂಗೆ ಪಂಡ ಕುಡ್ಲ ಒತ್ತಾಗ ದದನ ಒಂದು ಫೀಲ ಒಂದುಂಡು ನಮ್ಮ ಬ್ರಿಜೇಶ್ ಚೌಟಿಯರ್ ಖುಷಿ ಆಪು ವಿನ್ನಯನ ನೆಟ್ಟು ತುಳು ಪಾತಿರ್ನಲ್ಲ ಪ್ರಾಬ್ಲಮ್ ಇಜ್ಜಿ ಬಂದು ಹೆಂಗೆ ಆಪು ಕನ್ನಡ ಎನ್ನ ಚಾನಲ್ ಅತ್ತ ಈಗ ಬೇತಾರ್ನ ಚಾನಲ್ ಅತ್ತು ಎನ್ನ ಚಾನಲ್ ಎಂಕ್ಲ ಒಂಜಿ ಕಲ್ಪೋಡು ಬಂದು ಬಾರಿ ಅಷ್ಟ ತುಳು ಬಾರೇಪುನ ಒಂಜಿ ಕಲ್ಪೋಡು ಎಲ್ಲ ಕಲ್ಪೆ ಎರಡು ಒಂಜಿ ಶೇರ ಎಂಪುಲೆ ಇತ್ತಂಡ ಏನು ತೂತೆ ಒಂಜಿ ತುಳುನಾಡು ರೀಲ್ಸ್ ತಗಲ್ ಪಾರ್ದಿತ್ತೇರು ತುಳುನಾಡು ರೀಲ್ಸ್ ತಗಲ್ ಪಾರ್ದಿತ್ತಾರೆ ತುಳು ಲ್ಯಾಂಗ್ವೇಜ್ ಲಿಪಿ ಬಾಯ್ ಶೋಕ ಅದು ನಿಂಗೆ ಇಷ್ಟ ಯಾವಂಡ ಏನು ತೂತಿನ ಬಂಡ ಲಾಸ್ಟ್ ತೂತಿನ ಬಂಡ ಮುಲ್ಪ ಒಂಜಿ ಕುಡ್ಲಾಡು ಒಂಜಿ ಪಾರ್ದಿತ್ತೇರು ಅವನ್ನ ಜಸ್ಟ್ ಚೂರ ಅದು ಪಡ ಅವು 10 ಅಕ್ಷರ ಮಾತ್ರ ಇತ್ತಿಜಿ ಅಣ್ಣ ಒಂಜಿ ಪಕ್ಕೊಂಜಿ ಉಡುಪಿಡು ಅಡ್ಡೆ ಉಂಟು ಇನ್ನು ಮಸ್ತ್ ಬೇಜಾರ ಪಂಡ ನಮ್ಮ ತುಳು ಲ್ಯಾಂಗ್ವೇಜ್ ತುಳು ಲಿಪಿಲ ಇತ್ತೆ ಕಲ್ತಂದ್ರೆ ಮಸ್ತ್ ನಾನು ತುಳು ಲಿಪಿಡ್ ಬರ ನಮ್ಮ ಶಟರ್ ಬಾಕ್ಸ್ ಫಿಲ್ಮ್ ಇಲ್ಲ ಇರುತ್ತೆ ಅಕಲ ಸ್ಟಾರ್ಟಿಂಗ್ ಶಟರ್ ಬಾಕ್ಸ್ ಫಿಲ್ಮ್ ಬಂದು ಪುಣಿ ತುಳುಟೆ ಮಸ್ತ್ ಖುಷಿ ಆಪು ಅಕ್ಕೆಲ್ಲ ಸಪೋರ್ಟ್ ಮನ್ಪ್ಲೆ ಆಗ ಎಡ್ಡೆ ರೀಚ್ ಆವನುಂಡು ಯಾನಿತ್ತೆ ಸದ್ಯಕ್ಕೆ ಇತ್ತೆ ಸ್ಟಾರ್ಟ್ ಮಾಡೋದಿಲ್ಲ ಖುಷಿ ಆಪು ಯಾರು ತುಳುಟು ಮಸ್ತ್ ಪಾತೇರು ನಾನು ಕನ್ನಡ ಜಾಸ್ತಿ ತುಳುಟೆ ಜಾಸ್ತಿ ಪಾತೇರು ನಾನು ತುಳುಟೆ ಮನ್ಪೆ ನಾನು ವೀಡಿಯೋ ಪೂರೇ ಗೊತ್ತು ಮಾರೆ ಒಂಚಿ ರೋಡ್ ಬೋರ್ಡು ಒಂದು ಅದ ಅನ್ಪು ಓದಪ್ಪು ನಾದೇ ತುಳುಟು ಪಾತೆಲ್ಲ ಖುಷಿ ಆಪು ನಾರೆ ಒಳಗೆ ಮನ್ಪರೆ ಪಾತೆ ಹೋಲಿ ಏತ್ಲ ತುಳುಟು ಪಾತೆ ವ್ಲಾಗ್ ಮನ್ನ ಕಾರಣನೇ ಎಂಕ್ ನೆಟ್ಟದ ಊರು ಬಂದು ಆಟೋಮೆಟಿಕ್ ಅದು ತುಳು ಪಾತ್ರೆ ಆಪು ಖುಷಿ ಆಪು ಅವನು ಇದಾದ ನಾ ವೈಬ್ ಅಂದು ಪೂರಾಗಲಿ ಏನಂದು ಪೋಟ್ ಕನ್ನಡದಾಗಲು ಕನ್ನಡ ಪಾತೆ ಇರ್ದಿತ್ತೆ ತುಳುಕು ಶಿಫ್ಟ್ ಆಗೋದು ಆಲ್ಮೋಸ್ಟ್ ಹೆಂಗೆ ಸಪೋರ್ಟ್ ಇತ್ತಿನ ಬಂಡ ತುಳು ತಾಕಲೆ ನಾನು ಏರ್ ಮತ್ತೆ ನನಗೆ ಗೊತ್ತಾಪನ ಹೆಂಗೆ ಬಂಡ ಸಬ್ಸ್ಕ್ರೈಬ್ ಅನ್ನ ಗೊತ್ತಾಪನದ ಕೆಲವೊಂದು ಜನ ಚೂರು ರೀಚ್ ಆತನ ಜನಕ್ಕೆ ಪೂರ ಸಬ್ಸ್ಕ್ರೈಬ್ ಅನ್ಪನ ಗೊತ್ತಾಪುಂಡು ಕೆಲವು ಫಾಲೋ ಬ್ಯಾಕ್ಲ ಮನ್ಪೆ ಕೆಲವು ಜನಕ್ಕೆ ಗೊತ್ತಾವು ಜನ ತೂಪೆ ಕೆಲವು ಜನ ತೂಪೆನು ಕೆಲವು ರೀಲ್ಸ್ ವೀಡಿಯೋ ಮತ್ತು ರೀಲ್ಸ್ ಮನ್ಪೇರು ವೀಲಲ್ಲಿ ಮಂತುಪ್ಪೇರು ತೋನುಪ್ಪೆ
ಏರ್ ಮತ್ತು ಸಬ್ಸ್ಕ್ರೈಬ್ ಅನ್ಪೇರು ಆಗಲ್ಲ ಒಂಜ ಸಬ್ಸ್ಕ್ರೈಬ್ ಮಂತು ಬೇಜಾರ ಪಡ್ಚಿ ಏರ ಸಬ್ಸ್ಕ್ರೈಬ್ ಮಂತದು ಯಾನ್ ಬ್ಯಾಕ್ ಕೊಡ್ಚಿನಲ್ಲ ಬೇಜಾರ ಪಡ್ಚಿ ಏವಂಡ ಇನ್ನು ಒಂಜಿ ಯಾನ್ ವ್ಲಾಗ್ ಟೈಮ್ ಆತು ತಿಕ್ಕು ಜಂಗ್ ವ್ಲಾಗ್ ಮನ್ಪರೆ ಒಂದ ಸಮಯ ಹೈದರಾಬಾದ್ ಇಡಿತ್ತೆ ಅವಾಗಲ ಚೂರು ಹಿಂದಿ ಯೂಸ್ ಆತನು ಅಣ್ಣ ಪೂರ ಭಾಷೆಲ್ಲ ಬೋಡ ಮತ್ತೆ ಹಿಂದಿ ಅವಡು ತಮಿಳು ತೆಲುಗು ಕನ್ನಡ ತುಳು ಇಂಗ್ಲೀಷ್ ಪೂರ ಭಾಷೆಲ್ಲ ಬೋಡು ನಮಕ್ ಏವಂಡ ಒಂಜಿ ಊರು ಪೋಣಾಗಿತ್ತೆ ಇಲ್ಲಾಡಿ ಊರುಡೆತ್ತನದ ಅಲ್ಲ ಪ್ರಾಬ್ಲಮ್ ಇಜ್ಜಿ ಊರುಡೆತ್ತನ ಊರದ ಭಾಷೆನ ಯಾವಂಡು ಚೂರು ಪಿದೆ ಹಂಚಿ ಪೋನಾಗ ಪೂರ ಭಾಷೆಲ್ಲ ಬೋಡ ನಮ್ಮ ಕುಡ್ಲಕ್ಕಲು ಪೂರ ಇಟ್ಟು ಮಾತ್ರ ಲೆಜೆಂಡ್ ಪೂರ ಭಾಷೆ ಒಂಚೂರು ಫೋಂಡ ಯಾವ ಕಲ್ತಾಪು ಓ ಭಾಷೆಲ್ಲ ಕಲ್ತಾಜಿನ ಅಂದಾಜ್ ಆಪು ದಾದ ಪಾತ್ರ ನೆರ್ಪೆರ ಆತು ಎಡ್ಡ ಪುಗಾರ್ ಬೇರ ರಪ್ಪ ಗೊತ್ತಾಪು ಹೆಂಚಿನ ರೋಡ್ ಮಾರೆ ಉಂಟದಿರ್ದ ಚೆನ್ನ ಅಪ್ಪ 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 ಹೆಂಚಿನ ಮಾರೆ ಪೋಲಿ ನೆಟ್ಟು ಹೆಂಚಿನ ಮಾರೆ ಬರ್ಸಾಗ ಮತ್ತು ಬಂಗ ಮಾರ ನಡ್ಪವ್ರೆ ಅದಾನ ಬರ್ ಮೇಲ ಲಡಾಕ್ പോയിനൊക്കെ ഫീൽ ആവുന്നു മാറുന്നു ಯಪ್ಪ ತೂರೆಲ್ಲ ಬೋಡಿಗೆ ಆಪನ್ ಮಾರ ಹೆಚ್ಚಿನವ ತೂರೆಲ್ಲ ಬೋಡಿಗೆ ಆಪನ್ ಅವು ಚಳಿಕೆ ಚೂರು ವಾಯ್ಸ್ ಪೂರ ಗೊದ್ದೆ ಗೊತ್ತೆ ಯಾ ನಿಂಜನ ಚೂರು ಗೊದ್ದೇನೆ ಅದ ಅನ್ಕೊಂಡು ಚೂರು ಗೊದ್ದೆ ಆಪ್ ನನ್ನ ವಾಯ್ಸ್ ವಿಷಯ ಅವನುಂಡು ಊರಿಗೆ ಬರೋದಿಲ್ಲ ಅವಳ 2 ವರ್ಷ ಆಯ್ದಕ್ಕೆ ನಾನು ಬೈಕ್ ಬರೋದಿಲ್ಲ ಒಂದು ನಾನು ಹೈದರಾಬಾದ್ ಇದಿತ್ತೆ ಬೈಕನ್ ಚೂರು ಹೈದರಾಬಾದ್ ಇರುತ್ತೆ ಅಲ್ಪಂಜಿ 1.5 ವರ್ಷ ಹೈದರಾಬಾದ್ ಇತ್ತು ಬೈಕ್ ಬೊಕ್ಕ ಚೂರು ದಿನ ಬೆಂಗಳೂರು ತರ್ಪೆ ಒಕ್ಕೆತ್ತೆ ಬೆಂಗಳೂರ್ದು ಇಲ್ಲಾಗ ಮಂಗಳೂರು ಕುಡ್ಲಾಗ ಕುಡ್ಲಾಗ್ಲತ್ತಿತ್ತೆ ಬೈಕಡೆ പോകുന്നില്ല ಫುಲ್ ಮಣ್ಣದ ರಾಶಿ ಆತನ ಮಾರೆ ಕೆಲವು ಜನ ತುಳು ಕಲ್ತಂದಿಲ್ಲ ಹಿಂಗೆ ಖುಷಿ ಅವನುಂಡು ಫಾರಿನ್ ಜಕಲು ಒಂದು ಜನ ಏರ್ ಪಂದು ಪುತಾಗ ಗೊತ್ತು ಜನಕ್ಕೆಲ್ಲ ಟ್ಯಾಗ್ ಬಂತ ಈ ವಿಡಿಯೋಡು ಮಸ್ತ್ ಖುಷಿ ಆಪು ಅಕ್ಕಲು ದಾಯ ಕಲ್ದಿನ ಪಂದು ಅಕ್ಕಲೆ ಪಂತೇರು ಹ್ಯಾಂಗೆ ಕೂಡ ಒಂದ್ಸಲಿ ಪನ್ನಡು ಬಂದಿಜ್ಜಿ ದಾಯ ಕಲ್ದೇರು ಪಂದು ತುಳು ಲ್ಯಾಂಗ್ವೇಜ್ ಅಡೆ ಪಾತೇರು ಕೆಲವು ಚೂರು ಒಂದಾಪು ನಾನು ಮಲ್ಲೇಜ್ ಆರ್ತು ಟ್ರೈ ಅಂದ್ರೆ ಅವು ಹೆಂಗೆ ಐಕಲೆಗೆ ಒಂಜಿ ಸಲ್ಯೂಟು ಎನ್ನ ಲೆಕ್ಕ ಒಡ ಐತೆ ಆತ ಕಲ್ತಂದಿಲ್ಲ ಇರತ್ತ ಮಾರ ತುಳು ಲ್ಯಾಂಗ್ವೇಜ್ ಅವಲ ಎಂಚ ಕಲ್ದಿರು ಬಂದು ಗೊತ್ತು ಕೆಲವು ಒಂದು ಆತ ಬಂಗ ಬಿಡ್ದು ಕಲ್ದಿರತ್ತ ಅಡ್ಡ ಬತ್ತೀರು ಇವರು ಎಂಕ ಖುಷಿಯಾನ್ ಯಾಕೆ ಪುತಾರಂಜಿ ಮರ್ತು ಪೋಣ ಹೆಂಗೆ ಏರು ಬಂದು ಯಾ ತೂ ಒಂದು ಉಪ್ಪಾಗಲ್ಲ ಸಬ್ಸ್ಕ್ರೈಬ್ ಅಂದ ಆಗಲಿಲ್ಲ ಅಡ್ಡ ಕಂಟೆಂಟ್ ಮತ್ತು ತುರ್ಟೆ ಮನ್ಪೀರು ಎಂಚಲ ರೋಡ್ ಮಾರೊಂದು ಯಪ್ಪ ಒಂದು ಇನಿಕ್ಕೆ ಎತ್ತ ನಾನು ಪಾಪಾಗಲ್ಲ ಕೆಸರಾಟನ್ ಅಣ್ಣಾಚೂರು ಮೆಲ್ಲ ಪೋಲೆ ಕೆಸರಟ್ಟ ಹೊಡ್ಚಿ ಕಡೆ ಕೂಡ ಮೀದು ಬತ್ತು ಪೋಡಾಕಲು ಈ ರಟ್ಟನ್ ಮಾರಾಗಲೇ ಪಾಪ ಮೋನೆಗೆ ರಟ್ಟನ್ ಮಾರೆ ಕೆಸರು ಓಹೋ ಒಂಚೂರು ಬೇಗ ಪೋಯ್